ಏ ಬೇಗ ಪೋಯಿ ಕೊಡ್ತಾಂಡಿಯ ಬ್ಯಾಗ್ ಅವಸರ ಅನ್ಪೋತಿ ಒಣಸಿಗೆ ನನ್ನ ಲೇಟ್ ಉಂಡು ನಮ್ಮ ಆರಾಮ್ಸೆ ಪೋಯಿ ಈ ಅವಸರ ಅನ್ಪೋಡ್ಚಿ ಲಾಭ ಜಂತ ಕಂತೋಜ್ಜ ನೆನಪಿನ ಬೇರೆ ಬ್ಯಾಗ್ ಕಾಂಡದ ಬಿಸ್ಕೆಟ್ ಪುಡಿಯಾ ಬಿಸ್ಕಿಟ್ ನಾಯಿ ಬಾಡಿಯಾ ಬೇತಾಗುಂಟಿಯಾ ಬೇತೆ ರಸ್ಕಾವಾ ಓ ರಸ್ಕ್ ಎರೆಗಿಯಾ ನೀನು ಮೇಕಪ್ ಐಟಮ್ ತಾಲುಂಡ ಮೇಕಪ್ ಲಿಪ್ಸ್ಟಿಕ್ ಉಂಡಿಯಾ ಕುರ್ಕುರ್ ಇದಾದ ಮನ್ಪಂದ ಕುಲ್ಲು ಓ ಈ ಎಂಚಿ ನನ್ನ ಪುಣ್ಯ ಕುಲ್ದಿಕ್ಕುನೆ ಲಿಪ್ಸ್ಟಿಕ್ ಇಡು ಮನ್ಪಂದ ಕುಲ್ಲು ಎಂಕ ಪೋಡಿ ಮೇ ಬಾಲಿ ಅಯ್ಯೋ ಯಾನಿದಾನೆ ಹೇಗೆ ತೆಗೆದು ಬನ್ನಿ ಒಂದು ನಮ್ಮನದ ಡ್ರೆಸ್ಸಿಯ ಮೊಲ್ಲ ದಾದ ಡ್ರೆಸ್ಸಿಯ ನಿನ್ನ ದಾಗಿ ಸೋಕಿಜ ಆತ ಕಾಸು ಕೊಡ್ದು ಎತ್ತಂದತ ಮಾರ ಇದೆ ಆ ಕಾಸಿಗೆ ಎತ್ತೆ ಸೋಕದ ಡ್ರೆಸ್ ಬೈದು ಬಿಡ್ತದೆ ನಿಕ್ಕೊಂಜಿ ಟೇಸ್ಟ್ ಏಜ್ ಮರಿ ಈರು ಪಂಡಿನ ಕರೆಕ್ಟಿ ಎಂಕ ಟೇಸ್ಟ್ ಇಜ್ಜಿಂದ ಇರೇನ್ ಮದಿಮೆ ಆಗ್ಬೇಕನೆ ಗೊತ್ತಾತು ನೀವು ಆನ್ಲೈನ್ ಬುಕ್ ಮಾಡ್ಕೊಂಡು ಬೇಲೆ ಬಿಡ್ಚಿತ್ತು ಮೋಸ ಮಂತೀರ ಮಾತಿರಲ್ಲ ಮುಕುಲ್ ಲಂಚನಿ ಮೋಸನೇ ಮಂತೀರ ಇಂಕ ಏರಿಗೆ ನೆರ್ಪುಲು ಯಾನಿಕ್ ಆನ್ಲೈನ್ ಡ್ರೆಸ್ ಬುಕ್ ಮಾಡ್ತೀನಿ ಅಂದ ತುಕ ದೋಸ್ಪ ಶೋಕುಂಡತಯ್ಯ ಡ್ರೆಸ್ ಬತ್ತಂದ ಡ್ರೆಸ್ ಬತ್ತಂದಿಯಾ ಅಂಡ್ ಅಕುಲು ಮೋಸ ಮಂತೀರ ಮೋಸ ಮಂತೇರ ಅವಲ್ಲ ನಿಕ್ಕ ಮೋಸ ಮನ್ಪುನ ಇಂದಿಯಾ ಡ್ರೆಸ್ ಬೈದನ್ ಡ್ರೆಸ್ ಎಲ್ಲ ಶೋಕುನ್ ಅಂಡ ಡ್ರೆಸ್ ತೊಟ್ಟು ಪೊಣ್ಣನ್ ಕಡ ಪುಡ್ದು ಜರಿಯಾ ಡ್ರೆಸ್ ಕಡಪುಣ್ಣಿ ಪೊಣ್ಣು ನಿನ್ನ ಮಾಮನೆ ಕಡಪುಣ್ಣಿ ಐಸ లాగదే తను బర్పుంతులగే లాటరీ 5 లక్షల లక్కి బొక్క ఏమైనా మోనడంజి కలనే చేంజ్ అవుతుంది ಯಾವ್ ಗೊತ್ತಾಡವೆ ಇಂಕ 5 ಲಕ್ಷ ಲಕ್ಕದ ನಿಗೆ ಕಾರಣಲಟ್ಟೆ ಉಂಟು ಜಾಂದಿತ್ತೆ ನಿಕೇರ್ ಬನ್ನಿಯಾ ಒನ್ನು ನೆಗದಾನೆ ಗೊತ್ತಾವಂಡ ಅವರ ವಿಷಯ 5 ಲಕ್ಷ ತಿಕ್ಕಿನಿ ಖುಷಿಯೇ ಖುಷಿ ಈ ಹವಂದು ಕಾಸು ಒಂದಿತ್ತಯ್ಯ ಇಲ್ಲಡ್ದೀತನ ಅಯ್ಯೋ ಕಲ್ಲೂರ್ ಬತ್ ಕಂಡೇನ ದಾದ ಮಾಡ್ಪೋಯ ಕಲ್ವೀರ್ ಕಂಡರೆ ಬಂಗುಂಡು ಕಲ್ವೀರ್ ಕಂಡೂರ್ ಬಂದೆ ಯಾನಿಲ್ಲ ಬೀಗ ಬಾರ್ದು ಬೈದೆ ಇತ್ತೆ ಕಲ್ವೀರ್ ಪೂರ ಅಪ್ಡೇಟ್ ಆತೇರವ ಈ ಹೆಚ್ಚಿನ ಪಾಂಡಲ್ಲ ಕಂಡು ದುಗನ ಪೇರ್ ಯಾನ್ ಅಪ್ಡೇಟ್ ಆತೇವ ಯಾನ್ ಐಕೆ ಬೀಗ ಬಾರ್ದು ಕೀನ್ ಪತಂ ಬೈದೆ ಈ ಕೀ ಪಾರ್ದು ಬತ್ತನಲ್ಲ ದಾಲ ಪ್ರಯೋಜನ ಇಜ್ಜಿ ಅಕ್ಲು ಬೀಗ ದರ್ತು ಕೊನ ಪೇರ್ ಅಕುಲ್ ದರ್ತು ಕೊಂಡ್ರಲ್ಲ ಸಾಧ್ಯ ಡ್ರೈವನ್ಗೆ ಯಾನ್ ಕೀ ಪಾರ್ದು ಬೀಗನ್ ಪತಂ ಬೈ కొంచెం మక్కలు కొడుతుందా కొంచెం తెలిపు ఇచ్చిన పని మరలేక తెలుతోంది పోచి ಗೊತ್ತುನಾ ಎನ್ನ ಮೊಬೈಲ್ ಟಾರ್ಚ್ ಯಾನೆ ಆನ್ ಮಾಡ್ತದೆ ಎನ್ನ ಮೊಬೈಲ್ ಯಾನೆ ನಾಡ್ನಿಯಾ ಅಂದಯ ಅಂದಿಯಾ
बघा निक मोबाईल तिकडा उठा ले रे देवा उठा ले रे बाबा